ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು. ಯಾನು ಚಂದ್ರಿಕಾ ನಾಗರಾಜ್. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಲೋಕದ ಉದ್ಧಾರದ ಒಂಜಿ ಅಂಗಾಂದು ನಮ್ಮ ಎನ್ನೊಡೊಂದು ಒಡಿಪು ಶ್ರೀಕೃಷ್ಣ ಮಠದ ಪುತ್ತಿಗೆ ಪರ್ಯಾಯ ಮಠಾಧೀಶರ್ ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಪಂತೆರು. ಒಡಿಪು ಶ್ರೀಕೃಷ್ಣ ಮಠದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಗೌಜಿಡು ಸರಕಾರದ ಶ್ರೀಕೃಷ್ಣ ಜಯಂತಿ ಆಚರಣೆ ಆರು ಆಶೀರ್ವಚನ ಕೊರಿಯರು. ಶ್ರೀಮನ್ನಾರಾಯಣ ದೇವರು ವಸುದೇವ ದೇವಕಿಯರ್ನ ಮಗೆಯಾದ ಶ್ರೀಕೃಷ್ಣ ಅವತಾರ ತಾಳ್ನ ರೋಹಿಣಿ ನಕ್ಷತ್ರದ ಅಷ್ಟಮಿ ತಿಥಿತ ದಿನನು ವರ್ಷಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪರ್ಬ ಆದ ಆಚರಣೆ ಮಲ್ತೊಂದಿತ್ತದೆ. ಒಡಿಪು ಶ್ರೀಕೃಷ್ಣ ಮಠಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ವಿಟ್ಲಪಿಂಡಿ ಉಚ್ಚಯ ಭಾರಿ ಸಂಭ್ರಮಡು ನಡೆತುಂಡು. ಮಠದ ಅಂಗನಡು ಐತಾರ ಅಷ್ಟಮಿದ ದಿನ ಬೈಯಗ್ ಸರಕಾರದಲ್ಲಿ ಕೊಡು ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ನಿಲೆಟ್ ಶ್ರೀಕೃಷ್ಣ ಜಯಂತಿ ಆಚರಣೆ ನಡೆತುಂಡು. ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಪುತ್ತಿಗೆ ಮಠಾಧೀಶರು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರದು ಭಗವಂತೆ ನಮನು ಬೊಕ್ಕ ಲೋಕೋನೇ ಉದ್ಧಾರ ಮಲ್ಪೆರೆ ಭೂಮಿಗೆ ಜತ್ತು ಬತ್ತನ ಸಂದರ್ಭ ಒಂದು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಜಗತ್ತದ ಉದ್ಧಾರದ ಒಂಜಿ ಅಂಗ ಅಂದು ನಮ ಎನ್ನೋಡು. ಎಡ್ಡೆಂತಿನ ಮಲ್ಪೆರೆ ಬತ್ತನಕ್ಲೆಗ್ ಮರ್ಯಾದೆ ಕೋರುಂಡ ನನಲಾತಿ ಎಡ್ಡೆ ಆಪುಂಡು. ಹಾಳು ಮಲ್ಪೆರೆ ಬತ್ತನಕ್ಲೆಗ್ ಮರ್ಯಾದೆ ಕೋರುಂಡ ಹಾಳು ನನಲಾತಿ ಹೆಚ್ಚ ಆಪುಂಡು ಪಂಡಿನ ಸ್ವಾಮೀಜಿ ಈ ಸರ್ತಿ ರಾಜ್ಯ ಸರ್ಕಾರನೇ ಶ್ರೀಕೃಷ್ಣ ಜಯಂತಿ ಆಚರಣೆ ಮಲ್ತನೆಗ್ ಮೆಚ್ಚುಗೆ ತಿರಿಪಾವ ಎಂದು ಪಂಡಿರು. ಕಾರ್ಯಕ್ರಮಟು ಪಾಲ್ದೆತುನ್ನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರು ಬೊಕ್ಕ ಮಾತಾ ಬಿನ್ನೆರಿಗ್ ಅಂಚನೆ ಮಠದ ಮಾತಾ ಕಾರ್ಯಾಲಯ ಬೆರಿತಾಂಗ್ ಕೊರೊಂದುಪ್ನ ಕರ್ನಾಟಕ ಬ್ಯಾಂಕ್ದ ಮುಖ್ಯ ಜನರಲ್ ಮ್ಯಾನೇಜರ್ ಚಂದ್ರಶೇಖರ ಮಯ್ಯರಿಗ್ ಸ್ವಾಮೀಜಿರು ಸಮ್ಮನದ ಮರ್ಯಾದೆ ಮಲ್ತೇರು. ಪಾಡಿಗಾರ ಲಕ್ಷ್ಮೀನಾರಾಯಣ ಉಪಾಧ್ಯಾಯ ಸೇರಿನಂಚ ಸಂಗೀತ ಕಾರ್ಯಕ್ರಮ ಕೊರ್ನಕ್ಲೆಗ್ ಸ್ವಾಮೀಜಿ ಪ್ರಸಾದ ಕೊರ್ದು ಮರ್ಯಾದೆ ಮಲ್ತೇರು. ಅಮೆರಿಕಡು ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಮಠ ದೇವಸ್ಥಾನದ ಮಾತಾ ಕಾರ್ಯಾಲಯಕ್ಕೆ ಸಹಾಯ ಸಹಕಾರ ಕೊರೊಂದುಪ್ಪನ ಮಲ್ಲ ಭಕ್ತಿರು ಸಂಧ್ಯಾ ಪಾತಿರ್ದು ಸ್ವಾಮೀಜಿ ಅಮೆರಿಕಗೂ ಬರಂದೆ ಇತ್ತಿನ ಎಂಕಿನ ಮಾತೃ ಸಂಸ್ಕೃತಿಗೆ ತೊಂದರೆ ಆತು. ಅಮೆರಿಕದ ಮೂಜನೆ ಒಂಜಿ ಭಾಗವು ಮುಟ್ಟುದನ ಸ್ವಾಮೀಜಿ ಅಲ್ತ ಮಾತಾ ರಾಜ್ಯೋಲಿಗೆ ಮುಟ್ಟುಡುವುದು ಅಮೆರಿಕದ ಜನ ಬಯಕೊಂದುಲ್ಲೇರೆಂದು ಪಂಡಿರು. ಪರ್ಯಾಯ ಪುತ್ತಿಗೆ ಮಠದ ಕಿರಿಯ ಸ್ವಾಮೀಜಿ ಶ್ರೀ ಸುಶ್ರೀಂದ್ರ ತೀರ್ಥೇರು, ಒಡಿಪುದ ಶಾಸಕರು ಯಶಪಾಲ್ ಎ ಸುವರ್ಣ, ಒಡಿಪು ನಗರಸಭೆ ಗುರುಕಾರ್ಯರು ಪ್ರಭಾಕರ ಪೂಜಾರಿ, ಒಡಿಪು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ದಿನಕರ ಹೇರೂರು, ಒಡಿಪು ಜಿಲ್ಲಾ ಲಯನ್ಸ್ ಗವರ್ನರ್ ಸ್ವಪ್ನ ಸುರೇಶ್, ಅಮೆರಿಕದ ಭಕ್ತಿರ್ ಅನಂತ ಸಾವಿತ್ರಿ ಕಾರ್ಯಕ್ರಮಟು ಪಾಲ್ದೆ ತುಂಡಿರು. ಒಳ್ಳೆಯದನ್ನು ಮಾಡಲಿಕ್ಕೆ ಯಾರು ಬರ್ತಾರೋ ಅವರನ್ನು ಗೌರವಿಸಿದರೆ ಇನ್ನಷ್ಟು ಒಳ್ಳೆಯದಾಗ್ತದೆ. ಕೆಟ್ಟದ್ದನ್ನು ಮಾಡಲಿಕ್ಕೆ ಬಂದವರನ್ನು ಗೌರವಿಸಿದರೆ ಇನ್ನಷ್ಟು ಕೆಟ್ಟದಾಗ್ತದೆ. ಕರ್ನಾಟಕ ಸರ್ಕಾರವೇ ಕೃಷ್ಣ ಜನ್ಮಾಷ್ಟಮಿಯ ಒಂದು ಉತ್ಸವವನ್ನು ಆಚರಿಸ್ತದೆ ಅಂತ ಹೇಳಿ ಆಚರಿಸಬೇಕು ಅಂತ ಹೇಳಿ ಮುಂದೆ ಬಂದದ್ದು. ಹಾಗಾಗಿ ನಾವು ಸರ್ಕಾರದ ವತಿಯಿಂದ ಈ ಕೃಷ್ಣ ಜನ್ಮಾಷ್ಟಮಿಯ ಕಾರ್ಯಕ್ರಮಗಳು ನಡೆಯಲಿ ಅಂತ ಹೇಳಿ ಈ ಒಂದು ಸಂದರ್ಭದಲ್ಲಿ ನಾವು ಬಯಸಿ ಅದಕ್ಕೋಸ್ಕರ ನಾವು ಕರ್ನಾಟಕ ಸರ್ಕಾರವನ್ನು ಕೂಡ ನಾವು ವಿಶೇಷವಾಗಿ ಈ ಸಂದರ್ಭದಲ್ಲಿ ಅಭಿನಂದಿಸ್ತಾ ಇದ್ದೇವೆ. So the journey should be completed in all the states anta people have requested that you represent our Devasthana Matha, Krishna Matha in each of the states, saying that it would be anything less that I cannot thank him enough for the changes that we have gone through over the past 26 years. ಪಳ್ಳಿಡು ಭಾರತದ ನಮೂನೆಡು ಕಟ್ಟುನ ಬೊಕ್ಕ ದುತ್ತೈತ ನಮೂನೆಡು ಭಾರತೀಯತೆ ಸೇರ್ಸಾವನೇರೆ ಸಾಧ್ಯನ ಪನ್ಪುನ ಚಿಂತನೆ ನಡಪಾವಡೊಂದು ಲಕ್ಷ್ಮೀಶ ಗಬ್ಲಡ್ಕ ಪಂತೆರ. ಕುಡ್ಲ ಕುದ್ರೋಳಿದ ಜಾಮಿಯಾ ಪಳ್ಳಿಡು ಸಾರ್ವಜನಿಕ ಮಸೀದಿ ದರ್ಶನ ಕಾರ್ಯಕ್ರಮ ಉದಿಪನ ಬಲ್ತದ ಆರು ಪಾತೆರಿಯರು. ಪಳ್ಳಿ ಮುಸ್ಲಿಮರು ಬೊಕ ಕುರಾನ್ ಗ್ರಂಥದ ಬಗೆಟ ಸಮಾಜಡು ತಪ್ಪು ಅಭಿಪ್ರಾಯ ಅಪನಂಬಿಕೆರು ಪುಟ್ಟುದಿತ್ತದು. ಆ ದಿಟ್ಟಿಡು ಪಳ್ಳಿನ ತೆರೆಯೋ ಕುಡ್ಲದ ಕುದ್ರೋಳಿ ಜಾಮಿಯಾ ಪಳ್ಳಿದ ಆಡಳಿತ ಮಂಡಳಿ ಮುಸ್ಲಿಂ ಐಕ್ಯ ವೇದಿಕೆ ಬೊಕ ಜಮಾತೆ ಇಸ್ಲಾಂ ಹಿಂದ್ ಜೊತೆ ಸೇರಿಗೆಡು ಸಾರ್ವಜನಿಕ ಮಸೀದಿ ದರ್ಶನ ಕಾರ್ಯಕ್ರಮ ಐತರ ನಡೆತಂಡು. ಜಾಮಿಯಾ ಪಳ್ಳಿಡು ನಡೆತನ ಉದೀಪನ ಕಾರ್ಯಕ್ರಮಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಲಕ್ಷ್ಮೀಶ ಗಬ್ಲಡ್ಕ, ಹೋಲಿ ರೋಸರಿ ಇಂಗ್ಲಿಷ್ದ ಧರ್ಮಗುರು ವಲರಿಯನ್ ಡಿಸೋಜ, ಕುದ್ರೋಳಿ ಜಾಮಿಯಾ ಪಳ್ಳಿದ ಗುರುಕಾರ್ಯರು ಹಾಜಿ ಕೆಎಸ್ ಮಹಮ್ಮದ್ ಮಸೂದ್, ಬಂಟಿರ್ನ ಯಾನೆ ನಾಡವೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಯುಎಇ ಮೊಗವೀರ ಸಂಘದ ಗುರುಕಾರ್ಯರು ಲೋಕೇಶ್ ಪುತ್ರನ್, ಜಮಾತೆ ಇಸ್ಲಾಮಿ ಹಿಂದ್ ಗುರುಕಾರ್ಯರು ಇಸ್ಸಾಕ್ ಪುತ್ತೂರು, ಬರಕಾ inter national school ಪ್ರಿನ್ಸಿಪಾಲರು BS Sharafuddin ಬಿನ್ನಿರಾದ ಪಾಲ್ದ ತಂಡಿರು. ಲಕ್ಷ್ಮೀಸ ಗಬ್ಲಡ್ಕ ಕಾರ್ಯಕ್ರಮ ಉದೀಪನ ಮಲ್ತದ ಪಾತಿರ್ದು ಆರಾಧನಾ ಕೇಂದ್ರೊಳಗೆ ನಮ್ಮ ಉಲ ಕನ್ನಡದ ಅನುಭವಿಪುಡು ಅಪಗ ಪರಮ ಅದ್ಭುತ ನಡಪುಂಡು. ಪಳ್ಳಿ ಕಟ್ಟುವಣ ಅರಬು ನಮೂನೆ ಬುಡ್ದು ಭಾರತೀಯತೆನೆ ಅಂಚನೆ ದುತ್ತೈತಲುಡು ಭಾರತೀಯತೆ ಸೇರ್ಸೋನ್ಯರೆ ಸಾಧ್ಯನಾಂದು ಚಿಂತನೆ ನಡಪಾವಡೊಂದು ಅರ ಸಲಹೆ ಕುರಿಯರು. ಕಾರ್ಯಕ್ರಮದ ಎದುಕೊಣ್ಣ ಸಮಿತಿ ಗುರ್ಕಾರ್ಯರು ಕೆಎಂ ಅಶ್ರಮ್, ಒತ್ತು ಗುರ್ಕಾರ್ಯರು ಯಾಸಿನ್, ಪಳ್ಳಿದ ಕಾರ್ಯಂತರು ಎಸ್ ಎ ಖಲೀಲ್, Muslim ಐಕ್ಯ ವೇದಿಕೆ ಸಂಚಾಲಕರು ಅಬ್ದುಲ್ ಅಜೀಜ್ ಈ ಪೊರ್ತುಡಿತ್ತೀರು. ಹೊರಗಡೆ ನೋಡಿದರೆ ದೇವಸ್ಥಾನ, ಮಸೀದಿ, ಚರ್ಚು, ಬಸದಿ ಇದು ಎಲ್ಲವೂ ಕಲ್ಲು, ಮಣ್ಣು, ಮರ, ಸಿಮೆಂಟುಗಳ ಒಂದು ರಚನೆ. ಅವರವರ ಆಸಕ್ತಿಗೆ ಅನುಸಾರವಾಗಿ, ಅವರವರ ನಂಬಿಕೆಗೆ ಅನುಸಾರವಾಗಿ ರಚನೆಗಳನ್ನು ಮಾಡ್ತಾರೆ. ಆದರೆ ಇದೊಂದು ದರ್ಶನ, ದಿವ್ಯತೆಯ ಜೊತೆ. ಈ ದಿವ್ಯತೆ ಅನ್ನೋದು ಬಹುಶಃ ನಿಮ್ಮಲ್ಲಿ ಉಂಟು, ನಮ್ಮಲ್ಲಿ ಸಾಮಾನ್ಯ ಯಾವುದೇ ಒಂದು ವ್ಯಕ್ತಿಯಲ್ಲಿ ದೇವರ ವಿಚಾರ ಹೇಳಿಕೊಳ್ಳೆ, ನೀವು ದೇವ ಅಂತ ಹೇಳ್ತೀರಿ, ನಾವು ದೇವರು ಅಂತ ಹೇಳ್ತೇವೆ. ವಿಚಾರ ಬಂದ ಕೂಡಲೇ ಗೊತ್ತಿಲ್ಲದ ಕಣ್ಣು ಮುಚ್ಚುತ್ತೇವೆ. ನೀವು ಹಾಗೆ ಮಾಡ್ತೀರಿ ಅಂತ ಅಂದ್ಕೊಂಡಿದ್ದೆ ನಾನು. ನಾನು ಗಮನಿಸ್ತೇನೆ, ಪ್ರಾರ್ಥನೆ ಮಾಡ್ತಿದ್ರೆ ನಮ್ಮ ಕುಕ್ಕಿದ್ರು ಕಣ್ಣು ಮುಚ್ಚಿಕೊತಿದ್ರು. ಸಾಮಾನ್ಯ ಭಾವುಕರು ಹಾಗೆ ದೇವ ದೇವರ ವಿಚಾರ ಬಂದ ಕೂಡಲೇ ಕಣ್ಣು ಮುಚ್ಚುತ್ತಾರೆ. ಕುಡ್ಲದ ಮಾರ್ಕುಲಿಡು ಗುರಿಗುಂಡಿ ಆದ ಗಾಡಿಲಿನ ಸಂಚಾರದಕ್ಲೆಗ್ ಮಲ್ಲ ಸಮಸ್ಯೆ ಆದಿತ್ತದು ಕುಡ್ಲದೊರ್ಬೆಡು ಏವ್ರ ತೋಜಾವೊಂದುಲ್ಲೇರು. ಐತಾರ ಕುಡ್ಲಡು ಬರವು ಕಲ್ಪನಕ್ಲು ಜನಕ್ಲು ಮೌನ ಪ್ರತಿಭಟನೆ ನಡಪಾದೇರು. ಓಲು ತುಂಡಲವಲು ಮಾರ್ಕುಲಿಡು ಗುರಿಗುಂಡಿ ಕುಡ್ಲದೊರ್ಮೆಡು ಅವಲವಲು ಮರೆಯಲುಡು ಮಾರ್ಗ ಹಾಳಾದು ಸೊರ್ಪೊನೆ ಬದಲಾತಂಡು ಕುಡ್ಲದ ಜನ ಮಾತ ಕಡಿಟ್ಲ ಏವ್ರ ತೋಜಾವೊಂದುಲ್ಲೇರು. ಪೇಂಟದ ಮಿನಿ ವಿಧಾನಸೌಧದ ಎದುರು ನಡಪಾಯಿನ ಸಾರ್ವಜನಿಕ ಮೌನ ಪ್ರತಿಭಟನೆ ಬರವು ಕಲ್ಪನಕ್ಲು ಸತ ಸೇರೊಂದೇರು. ಗಾಡಿಲಿನ ಡ್ರೈವರ್ಲು ನಡತೊಂದು ಪೋಪನಕ್ಲು ಸೇರಿನಂಚ ಜನಕ್ಲೆಗ್ ಭಾರಿ ಅಪಾಯ ಉಂಡು ಮಲ್ಪನ ಕುಡ್ಲದ ಮಾರ್ಗೊಲಿಡ್ದು ರಕ್ಷಣೆದಾಂತಿನ ಬೊಕ್ಕ ಈ ಸಮಸ್ಯೆಲೆಗ್ ಗುಮನ ಕೊರಂದನ ಬಗೆಟ್ ತುರ್ತು ಗುಮನ ಒಯ್ಪೆರೆ ಈ ಪ್ರತಿಭಟನೆ ದೀದಿತ್ತರು. ಅಧಿಕಾರಿಲು ಮಾರ್ಗದ ಈ ಅವ್ಯವಸ್ಥೆ ಹಿಡಿದು ರಕ್ಷಣೆ ಬಗೆಟ್ ಒತ್ತು ಕೊರಡು ತುರ್ತು ರಿಪೇರಿಲಿನ ಕೈಗ್ದೆ ತಂದು ನನದ ದಿನೊಕ್ಲಿಡ್ ನಡಪುನಂಚಿನ ಅಪಘಾತೊಲಿನ ತಡಪೆರೆ ದಿಂಜ ಕಾಲದ ಮೂಲಸೌಕರ್ಯ ಸುಧಾರಣೆ ಜಾರಿ ಕನವಡೊಂದು ಸರಕಾರ ಬೊಕ್ಕ ಅಧಿಕಾರಿಲಿಗ್ ಜನಪ್ರತಿನಿಧಿಲಿಗ್ ಪ್ರತಿಭಟನೆ ಒತ್ತಾಯ ಮಲ್ತದೇರು. ಪ್ರೊಟೆಸ್ಟ್ಗೆ ಎಷ್ಟೋ ಮಂದಿ 60 ಮಂದಿ ರಿಜಿಸ್ಟರ್ಡ್ ಮಾಡಿದ್ರು, ಅದೇ ಇಲ್ಲಿ ಬಂದವರು ಸ್ವಲ್ಪ ಜನ ಮಾತ್ರ. ಯಾಕೆಂದ್ರೆ ಅವರ ಮೈಂಡ್ ಅಲ್ಲಿ ಸೆಟ್ ಆಗಿದೆ ಅಂದ್ರೆ ಎಂಕದಾಗಿಯ ಎಂಕದಾಲ ಅಗತ್ಯ ಏರ್ನನ ಜೀವ, ಅದು ಏರ್ನನ ಜೀವ ಯಾವಾಗ ಬರುದಂದ್ರೆ ನಾಳೆ ಅವರ ಸರೌಂಡಿಂಗ್, ಅವರ ಫ್ಯಾಮಿಲಿ, ಅವರ ಮೆಂಬರ್ಸ್ ಯಾರಿಗಾದ್ರೂ ಬಂದ್ರೆ ಆವಾಗ ಮಾತ್ರ ಅವ್ರಿಗೆ ರೋಡಿಗೆ ಬಂದು ಪ್ರತಿಭಟನೆ ಮಾಡುದು. ಎಂಕ ಟೆನ್ಷನ್ ಉಪ್ಪುಂಡು ಮುರಾನಿ ಒಂಜಿ ಆಕ್ಸಿಡೆಂಟ್ ಆಯ್ನಾಗ ಆರು ಇಲ್ಲಾಗ ಪಿದಾಯ್ ಪೋತಿಜೇರು. ಸೊ ಎನ್ನ ಅಮ್ಮ ಎನ್ನ ಮೆಗ್ದಿ ಎನ್ನ ಫ್ಯಾಮಿಲಿದ ಏರೇ ಉಪ್ಪಾಡು ಆರು ಇಲ್ಲಾಗ ಪಿರ ಬನ್ ಪಿರ ಬೈಜಂಡ ಯಾನ್ ದಾದ ಮನ್ಪೆ. ಅಪಘಾತಡು ತೀರ್ನ ಕೂಟದ ಒರಿ ಸದಸ್ಯರನ್ನ ಸಂಸಾರಕ್ಕೂ ಇಲ್ಲು ಕಟ್ಟಾದು ಕೊರೊಂದುಲ್ಲಾದ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ದ ಮರ್ಯಾದೆ ಗುರ್ಕಾರರ್ ದೀಪಕ್ ಕೆ ಸಾಲಿಯನ್ ಪಂತೆರ್. ಅಷ್ಟಮಿದ ಲೆಕ್ಕಡು 12ನೇ ವರ್ಷದ ಅರಿಪಟ್ಟುನ ಕಾರ್ಯಕ್ರಮದ ಪೊರ್ತುಡು 6 ಮಾಧ್ಯಮದ ಕ್ಲೆಡ ಪಾತೆರಿಯರು. ಕುಡ್ಲದ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ಬೊಕ್ಕ ಆಸರ ಫ್ರೆಂಡ್ಸ್ ಕದ್ರಿದ ನಿಲೆಟು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕಡು 12ನೇ ವರ್ಷದ ಅರಿಪಟ್ಟುನ ಕಾರ್ಯಕ್ರಮ ಕದ್ರದ ಹಿರಿಯ ಪ್ರಾಥಮಿಕ ಶಾಲೆದ ಸಭಾಂಗಣ ನಡತಂಡೆ. ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರು ಮಿಥುನ್ ರೈ, ಕುಡ್ಲದ ಮೀನ್ ಬೇರದ ಕ್ರೀಡಾ ಸಂಘದ ಗುರುಕಾರ್ಯರು ಇಸ್ಮಾಯಿಲ್ ಇಂಜ ಬಿನ್ನೇರು ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ಮಿಥುನ್ ರೈ ಪಾತಿರ್ದು ಕರಿನ 12 ವರ್ಷದ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ಒವ್ವೇ ಫಲ ಬಯಕಂದೆ ಸಮಾಜಗೂ ಬೋಡಾಯಿ ಕಾರ್ಯ ಮಲ್ತೊಂದು ಮಾದರಿ ಆದುಂಡು. ನನ್ನಲಾತ ಸಮಾಜ ಸೇವೆ ನಡಪಾಡಂದು ಬಂಡಿರು. ಹುಷಾರಿಜ್ಜಂದೆ ಇತನ ರಡ್ಡು ಕುಟುಂಬನ ಮರ್ದದ ಖರ್ಚಿಗೆ ಪಣವು ಸಹಾಯ ಕುರಿಯಿರು, ಸಾರ್ವಜನಿಕರಿಗೆ ಅರಿಪಟ್ಟಿರು. ಈ ಪೊರ್ತುಡು ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ದ ಮರ್ಯಾದೆ ಕುರ್ಕಾರಿರು ದೀಪಕ್ ಕೆ ಸಾಲಿಯನ್ ಮಾಧ್ಯಮದೊಟ್ಟಿಗೂ ಪಾತಿರ್ದು. ಈ ವರ್ಷ ಎಂಕುಲು ಆಸರೆ ಫ್ರೆಂಡ್ಸ್ದ ಒಟ್ಟು ಸೇರಿಗಿಡು ಅಪಘಾತೊಡು ತೀರ್ನ ಕೂಟದ ಒರಿ ಸದಸ್ಯರನ ಸಂಸಾರವು ಇಲ್ಲು ಕಟ್ಟಾದ ಕೊರೊಂದುಲ್ಲ 3-4 ತಿಂಗಳು ಇಲ್ಲದ ಕೆಲಸ ಮುಗಿಯುಣೊಂದು ಪಂಡಿರು. ಆಸರೆ ಫ್ರೆಂಡ್ಸ್ ಕದ್ರಿದ ಗುರ್ಕಾರ್ಯರು ದಿನೇಶ್ ಕದ್ರಿ ಪಾತಿರ್ದು ಎಂಕುಲು ಪಾಕ ವರ್ಷಲೆಡ್ದು ಸದಸ್ಯರೇ ಕಾಸು ಪಾಡ್ದು ಸಮಾಜಗೂ ಬೋಡಾಯಿನ ಕೆಲಸ ಮಲ್ತೊಂದು ಬೈದ. ಈ ಸರ್ತಿ 750 ಕಿಟ್ ಅರಿಪಟ್ಟದ ಈ ಸೇವೆ ಬುಡಂದೆ ಸಾಗುಣೊಂದು ಪಂಡೇರು. ಕದ್ರ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಸಮಿತಿದ ಗುರುಕಾರ್ಯರು ಗೋಕುಲ್ ಕದ್ರಿ, ಶಿವಾನಂದರಾವ್, ಫೆಡ್ರಿಕ್ ಪೌಲ್ ಇಂಜ ಬಿನ್ನಿರು ಬೊಕ್ಕ ಸಂಘಟನೆಲ್ಲ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೀರು. ಮಾತೆರೆಗಳ ನಿಕುಲು ದೇವರಡ ಒಂಜಿ ಪೊರ್ತುದ ಒಡೆಯ ಮಂಜುನಾಥಡ ಅಕ್ಲೆಗೋಸ್ಕರ ವಿಶೇಷವಾಯಿನಂಚಿನ ಪ್ರಾರ್ಥನೆ ಮಲ್ತಡು ಅಕುಲು ಮಲ್ಪುನಂಚನೆ ಸಮಾಜಮುಖಿ ಕೆಲಸ ಕಾರ್ಯಾಡು ಇನಿ ಅರಿವು ಕೊರ್ಪುನ ಮಲ್ಲ ವಿಷಯ ಮಾತೆರ್ಲ ಕೊರ್ಬೇಕು. ಆಂಡ ಹೃದಯ ಶ್ರೀಮಂತಿಕೆ ಬೋಡು ಎಂಕಲ್ನ ಮನುಷ್ಯನ ಜೀವನ ಎಂಚ ಪಂಡ ಪತ್ತೆಟ್ಟು ಪೊರ್ಲು ಇರುವಾಡು ಮರಳು ಮುಪ್ಪಾಡು ಮುಪ್ಪ ಮುಪ್ಪಾಡು ಮುರ್ಕು ನಲ್ಪಾಡು ನಡು ಐವಾಡು ಜಕ್ಕೆ ಎಚ್ಪಾಡು ಅಜಕ್ಕೆ ಎಲ್ಪಾಡು ದಂಟೆ ಎನ್ಪಾಡು ಕುಂಟೆ ಸೊನ್ಪಾಡು ಶಯನ ನೂದೆಟ್ಟು ಪಯನ ಒಂದು ಮನುಷ್ಯನ ಜೀವನ. ಆಂಡ ಕದ್ರಿ ಕ್ರಿಕೆಟರ್ಸ್ ತಂಡದಕ್ಕಲೆಗ್ಲ ಈ ಆಸರೆ ತಂಡದಕ್ಕಲೆಲ್ಲ ಅಕ್ಕಲ್ನ ಒಂಜೇ ಪ್ರಾರ್ಥನೆ ಎಂಚಿನ ಪಂಡ ಮೂಲ ಬೈದಿನ ಅಂಚಿನ ಪ್ರತಿಯೊರಿಯನಲ ಮನಸ್ಸು ಕಡೇತ ಉಸಿರುಪ್ಪುನ ಮುಟ್ಟ ಆ 10 ವರ್ಷದ ಬಾಲ್ಯದ ಲೆಕ್ಕ ಸ್ವಚ್ಛತೆ ಉಪ್ಪಾಡು ಒವೇ ರೀತಿದ ಕಲ್ಮಸ ಇಚ್ಚಂದೆ ಬಂಗಾರದ ಮನಸ್ಸು ಮಾತೇರನಲ ಉಪ್ಪಡು ಪನ್ಪುನೆತ ಪಾತೇರನ್ ಪನೊಂದು ಎಂಗಳೊಂಜಿ ಬಾರಿ ಶೋಕು ಖುಷಿ ಆವೊಂದುಂಡು. ದಯಪಂಡ ಎಂಕುಲು 14-13 ವರ್ಷ ಮುಂಚ ಈ ಅಕ್ಕಿ ವಿತರಣೆ ಮಲ್ತೊಂದುಲ್ಲ. ಅಂಚನೆ ಸಾಮಾಜಿಕ ಸೇವೆಲ ಮಲ್ತೊಂದುಲ್ಲ ಆ ಸೇರಡು ಎಂಕುಲು ಪ್ರತಿ ವರ್ಷಲ ಪ್ರತಿ ತಿಂಗಳು ಸದಸ್ಯರನಕುಲೆ ಕೈ ಕಾಸು ಪಾರ್ದು ಒಂಜಿ ಪಾಪದಕ್ಲೆಗ ಒಂಜಿ ವೈದ್ಯಕೀಯ ಶಿಬಿರನ ವಿದ್ಯಾರ್ಥಿ ವೇತನನ ಒಂಜಿ ಪೂರ ಕೊರೊಂದುಲ್ಲ ಅಂಚನೆ ಎಂಕುಲು ರಡ್ಡಿ ಇಲ್ಲು ಈ ನೆರ್ದುಂಬು ಕಟದು ಕೊರ್ತ ಐತ ಮೂಜಿನ ಇಲ್ಲದ ಕೈ ಪಾಡೊಂದುಲ್ಲ ಐತ ವರ್ಕ್ ಆವೊಂದುಂಡು ಈ ಮೂಜಿ ನಾಲ್ ತಿಂಗಳು ಆ ಇಲ್ಲದ ಪೂರ್ಣ ಅದು ಉದ್ಘಾಟನೆ ಮಲ್ಪೆರುಲ್ಲ ಅಂಚನೆ ಎಂಕಲ ನೆಟ್ಟು ಕದ್ರಿಡು ಊರ ಕದ್ದಿದಕ್ಲೆಗೆ ಇಂಚಿನ ಕಷ್ಟ ಇತ್ತನಾಳ ಎಂಕುಲು ಕದ್ರಿ ಕ್ಲಬ್ಬು ಸಂದವ ಕೊರ್ಪ ಸಹಾಯ ಮಲ್ಪುವ ಪಂಡೊಂದುಲ್ಲ. ಕುಡ್ಲದ ಅತ್ತಾವಡು ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ 114ನೇ ವರ್ಷದ ಸಾರ್ವಜನಿಕ ಮಸ್ರುಡಿಕೆ ಉಚ್ಚಯ ಸೋಮವಾರ ರಾತ್ರಿ ನಡೆತೊಂದುಂಡು. ಕಾಂಡೆ ಶ್ರೀಕೃಷ್ಣ ದೇವರನ ಉಚ್ಚಯ ಮೂರ್ತಿನು ವೈದ್ಯನಾಥ ದೈವಸ್ಥಾನದ ಶ್ರೀಕೃಷ್ಣ ಗುಡಿಡ್ದು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಕ್ಕೂ ಕೊನೊಯ್ಯರು. ಕುಡ್ಲ ಅತ್ತವರುಡು ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿ ಸೋಮವಾರ ರಾತ್ರಿ 114ನೇ ವರ್ಷದ ಅತ್ತಾವರ ಸಾರ್ವಜನಿಕ ಮಸರುಡಿಕೆ ಉಚ್ಚಯ ನಡಪೊಂದಿತ್ತದೆ. ಸಂಪ್ರದಾಯದಂಚ ಅತ್ತವರ ಅರಸು ಮುಂಡಂತಾಯ ದೇವಸ್ಥಾನದ ಶ್ರೀಕೃಷ್ಣ ದೇವೇರ್ನ ಗುಡಿಡ್ದು ಕಾಂಡೆ ದೇವೇರ್ನ ಉಚ್ಚಯ ಮೂರ್ತಿನು ಮೆರವಣಿಗೆಡು ಅತ್ತವರದ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಕ್ಕೂ ಕೊನೊಯ್ಯರು. ದೇವಸ್ಥಾನಡು ಪೂಜೆ ಮಲ್ಪನ ಲಕ್ಷ್ಮೀಶ್ ಭಟ್ರು ಮಸರುಡಿಕೆ ಉಚ್ಚಯ ಪೊರ್ಲುಡು ನಡಪಾಡೊಂದು ಪ್ರಾರ್ಥನೆ ಮಲ್ತದು ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ ಕ್ಲೇಗೆ ಪ್ರಸಾದ ಕೊರಿಯರು. ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಎ ಸುರೇಶ್ ಬಾಬು, ಗುರುಕಾರ್ಯರು ಚಂದ್ರನಾಥ ಅತ್ತಾವರ, ಪ್ರಧಾನ ಕಾರ್ಯಂತೆರು ಕ್ಷಿತಿ ಮಾಮ್ಳೂರು, ಪಣವು ಗುರುಕಾರ್ಯರು ಎ ರವಿ ಸುವರ್ಣ, ಕಾರ್ಯಂತೆರು ಶರತ್ ಕುಮಾರ್ ಬೊಕ್ಕ ಮಾತ ಪದಾಧಿಕಾರಿಲು ಸದಸ್ಯರು, ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಕೇಶವ ಮಳಲಿ, ದುಂಬುದ ಆಡಳಿತ ಮುಕ್ತೇಸರರು ತಾರನಾಥ್ ಸುವರ್ಣ, ಪ್ರಕಾಶ್ ಪಡೀಲ್, ಸುನಿಲ್ ಅತ್ತಾವರ, ವಿಜಿತ್ ಸುವರ್ಣ, ಡಾಕ್ಟರ್ ಇತಿಹಾಸ್ ಸುವರ್ಣ ಬೊಕ್ಕ ಆಡಳಿತ ಮಂಡಳಿ ಸೇವಾ ಸಮಿತಿದ ಪದಾಧಿಕಾರಿಗಳು ಈ ಪೊರ್ತುಡೆತ್ತೇರು. ವರ್ಷಲ ಮಸರುಡಿಕಿದ ದಿನ ಬೈಯಗು ಶ್ರೀಕೃಷ್ಣ ದೇವರನ ಉಚ್ಚಯ ಮೂರ್ತಿನ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದು ನಂದಿಗುಡ್ಡೆ ಕೋಟಿಚೆನ್ನೆಯ ಸರ್ಕಾರ ಕೊಣದು ಪೊರ್ತುಕಂತೆರ ಆನಗ ಶೋಭಾಯಾತ್ರೆ ಪಿದಾಡ್ನ ಸಂಪ್ರದಾಯ ನಡತು ಬೈದುಂಡು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಮಾರ್ಗದರ್ಶನದಂಚ ಸಂಘಟನೆ ಸುದೆತಂಚ ಪರಿಪೋಡುಂದು ಕರ್ನಾಟಕ ಕಿಯೋನಿಕ್ ಸಂಸ್ಥೆದ ದುಂಬುದ ಗುರುಕಾರ್ಯರ್ ಹರಿಕೃಷ್ಣ ಬಂಟ್ವಾಳ ಪಂತೆರ್. ಬಂಟ್ವಾಳ ತಾಲೂಕು ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರು ಜಯಂತಿ ಕಾರ್ಯಕ್ರಮಟು ಆರು ಪಾತೆರಿಯರು. ಬಂಟ್ವಾಳ ತಾಲೂಕು ಬಿಲ್ಲವ ಸಮಾಜ ಸೇವಾ ಸಂಘದ ನಿಲೆಟು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ 171ನೇ ವರ್ಷದ ಜನ್ಮದಿನಾಚರಣೆ ಆಯ್ತಾರ ಬಿಸಿ ರೋಡು ಗಾಣದ ಪಡ್ಪುದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರಡು ನಡತಂಡು. ಭಜನಾ ಮಂಡಳಿದ ಕ್ರೀಡದ ಭಜನಾ ಸಂಕೀರ್ತನೆ ನಡಪಾದು ಗುರುಪೂಜೆ ಮಲ್ತದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ದುಂಬುದ ಮಂತ್ರಿ ಬಿ ರಮಣತ್ರೈ ಬೊಕ್ಕ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಈ ಪೊರ್ತುಡಿತ್ತದು ಪ್ರಸಾದದ ತೊಂಡಿರು. ಸಭಾ ಕಾರ್ಯಕ್ರಮಟು ಸಂಘದ ಪ್ರಧಾನ ಕಾರ್ಯಂತರು ಶ್ರೀನಿವಾಸ ಪೂಜಾರಿ ಮೇಲ್ಕರ್ ಮಾತ್ರೆಯನ್ನು ಎದುಕೊಂಡಿರು. ಸಂಘದ ಗುರುಕಾರ್ಯರು ಭುವನೇಶ್ ಪಚ್ಚಿನಡ್ಕ ಗುರುಕಾರ್ ಮಿಡು ಸಭಾಲೇಸು ಉದಿಪನಾಂಡು. ಮಲ್ಲಬಿನ್ನಿರು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜಯರಾಜ್ ಎಚ್ ಸೋಮಸುಂದರಂ ಪಾತಿರದು ಸಂಘದ ನಿಲೆಟು ಸಮಾಜ ಚಿಂತನೆದ ಕಾರ್ಯರು ನಡೆತುಂಡು ನನ್ನಲಾತ ಸಮಾಜ ಸೇವೆ ನಡಪಡುಂದು ಎಡ್ಡಿಪು ಬಯಕೇರು. ಕರ್ನಾಟಕ ರಾಜ್ಯ ಕಿಯೋನೆಕ್ಸ್ ಸಂಸ್ಥೆದ ದುಂಬುದ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಪಾತಿರದು ನಾರಾಯಣ ಗುರುಕುಲನ ಚಿಂತನೆಲಿನ ಇಲ್ಲಿ ಇಲ್ಲಡೆ ಮುಟ್ಟಾಂಡ ದೇಶ ಒರಿಯುಂಡು. ಹಿಂದೂ ಧರ್ಮದ ಒರಿಪುಗೂ ಪುಣೆಯ ನಾರಾಯಣ ಗುರುಕುಲಿನ ಮಾರ್ಗದರ್ಶನದಂಚ ಸಂಘಟನೆ ಸುದತಂಚ ಪರಿಪೋಡು ಎಂದು ಪಂಡೇರು. ಬೆದ್ರದ ಆಳ್ವಾಸ್ ಬರವು ಸಂಸ್ಥೆದ ಪ್ರಾಧ್ಯಾಪಕರು ಯೋಗೀಶ್ ಕೈರೋಡಿ ಉಪನ್ಯಾಸ ಕೊರ್ದು ನಾರಾಯಣ ಗುರುಕುಲು ನಮ್ಮ ಜೀವನಡು ನರಮಾಣಿಯ ಸೃಷ್ಟಿ ಮಲ್ತಿತ್ತಿನ ಕತ್ತಲೆ ಮಾಜಾದು ಬೊಳ್ಪು ತೋಜಾಯರೆಂದು ಪಂಡೇರು. ಕಂಬುಲ ಕ್ಷೇತ್ರದ ಸತೀಶ್ ಚಂದ್ರ ಇರ್ವೈಲ್, ಶಂಬೂರು ಸಾಯಿಬಾಬಾ ಮಂದಿರದ ಸೂರಜ್, ಕುಡ್ಲ ಹಸಿರು ದಳದ ನಾಗರಾಜ್ ಅಂಚನ್ ಬಜಾಲ್ ಇಂಜ ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಬರವು ಕಲ್ಪನ ಬಿರ್ಸೀರ್ ಜೋಕ್ಲಿಗೆ ಅಕ್ಷರ ಪುರಸ್ಕಾರ ಸಂದಯಿತ ಮಲ್ತೇರು. ಭುವನೇಶ್ ಪಚ್ಚಿನಡ್ಕ ಗುರ್ಕಾರ್ಮೆದ ಪಾತಿರ ಪಂಡದು ಸಮಾಜದಕ್ಲು ಸೇರೊಂದು ಸಂಘಟನೆ ನನಲಾತ್ ಗಟ್ಟಿಯಾದ ಎಡ್ಡೆ ಕಾರ್ಯ ಮಲ್ತೊಂದು ದುಂಬು ಪೋಂದುಂಡು ಎಂದು ಪಂಡೇರು. ಬಂಟ್ವಾಳ ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಬೇಬಿ ಕುಂದರ್, ಯುವವಾಹಿನಿ ಬಂಟ್ವಾಳದ ಗುರುಕಾರ್ಯರು ನಾಗೇಶ್ ಪೂಜಾರಿ ನಾಯಿಬೇಲ್ ಬಿನ್ನೆರಾದಿತ್ತೇರು. ಬಿರುಬೇರೆ ಪೊಂಜಿಲನ ಸಂಘದ ಗುರುಕಾರ್ದಿ ರಾಗಿಣಿ ಮಾಧವ, ಬಂಟ್ವಾಳ ತಾಲೂಕು ಬಿಲ್ಲವ ಸಮಾಜ ಸೇವಾ ಸಂಘದ ಒತ್ತು ಗುರುಕಾರ್ಯರು ಜಯಪ್ರಕಾಶ್ ಜೆಎಸ್ ಜಕ್ರಿಬೊಟ್ಟು, ಪಣವುದ ಗುರುಕಾರ್ಯರು ಸುನೀಲ್ ಎನ್ ಕುಂದ್, ಲೆಕ್ಕ ಪರಿಶೋಧಕ ಪ್ರಶಾಂತ್ ಕೋಟ್ಯನ್, ಜತೆ ಕಾರ್ಯಂತಿರು ಆನಂದ ಸಾಲ್ಯನ್ ಶಂಭೂರು ಈ ಪೊರ್ತುಡಿತ್ತೇರು. ಯುವವಾಹಿನಿ ಬಂಟ್ವಾಳದ ದುಂಬುದ ಗುರುಕಾರ್ಯರು ದಿನೇಶ್ ಸುವರ್ಣರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಮಾತರಿಕಲೊಂಜಿ ಎಡ್ಡೆ ಆತಂಡು ಒಂದು ನಮ್ಮ ಗುರುಕುಲನ ಅನುಗ್ರಹಡು ನಿಕ್ಲಕ್ಕೆ ನಲ್ಲ ದುಂಬುಕ್ಲ ಈ ಸ್ಫೂರ್ತಿ ಕೊರಡು ನಲ್ಲ ಸೋಷಿಯಲ್ ವರ್ಕ್ ಮಲ್ಪೊಡು ಎಚ್ಚರಲ ಮಲ್ಪೊಡು ಮತ್ತು ಕಲ್ಪನಾ ಜೋಕ್ಲಿಕ್ಕೆ ಸಹಾಯ ಅವು ಒಂದು ಮತ್ತು ಮಲ್ತದ್ದು ಹಾಕ್ಲಿಕ್ಕೆ ಎಡ್ಡೆ ಆವಡು. ಪ್ರತಿಯೊಂದು ನಿಮ್ಮ ಗ್ರಾಮದಲ್ಲಿ ಪ್ರತಿಯೊಂದು ಮನೆಯಲ್ಲಿ ಕೂಡ ಮುಂದಿನ ದಿನದಲ್ಲಿ ಈಗ ದಿನೇಶ್ ಹೇಳಿದರು, ಪ್ರತಿಯೊಂದು ನಮ್ಮ ಜನಗಣತಿಯಲ್ಲಿ ನಾವು ಬಿಲ್ಲವರದ್ದು ಹಾಕಬೇಕು. ಎರಡನೆಯದ್ದು, ಪ್ರತಿಯೊಂದು ಧರ್ಮದ ಕೊಲಂನಲ್ಲಿ ಹಿಂದುವೇ ಹಾಕಿ, ಆಗ ಮಾತ್ರ ನಮ್ಮ ದೇಶಕ್ಕೆ ಶಕ್ತಿ ಬರುತ್ತೆ. ಅವು ಪ್ರಕೃತಿ ಒಡ್ಡಿನಂಚಿನ ಕತ್ತಲೆ. ನಾರಾಯಣ ಗುರುಕುಲು ಒಂಜಿ ತುಡರಾದ ನಮ್ಮ ಬದುಕಿಗೆ ಬರ್ಪೇರಿ. ಅವೊಂಜಿ ಕೃತಕವಾಯಿನಂಚಿನ ಕತ್ತಲೆ ಪಂಡ ನರಮಣಿಯೇ ಸೃಷ್ಟಿಸಾಯಿನಂಚಿನ ಒಂಜಿ ಕತ್ತಲೆ. ಅಂಚಿನ ಕತ್ತಲೆನ ನಿವಾರಣೆ ಮಲ್ತಿನ ಗುರುಕುಲ್ನ ಬಗ್ಗೆಡು ನಮ್ಮ ಏತು ತಿರಿಂಡಲ ಕಡಿಮೆನೆ. 32 ಸಂಘ ಉಂಡು, ಅವಲೊಂಜಿ ಒಂಜಿ ಗ್ರಾಮಕ್ಕೆ ಶಕ್ತಿ ಕೇಂದ್ರ. ಅಂಚೆ ನಮ್ಮ ಸಂಘದ ನಮ್ಮ ದಯಪಂಡ ನಮ್ಮ ಒಂಜಿ ಜಾತಿ ಸಭೆ ಜಾತಿ ಸಂಘಟನೆ ಒಂಜಿ ಒಗ್ಗಟ್ಟು ಅದು ಪೋಡು. ನಮ್ಮ ಏರಿಯಾಗಳ ದ್ವೇಷ ಮಲ್ಪೇರ ಸಹ ಜಾತಿ ಸಂಘಟನೆ ಮಲ್ಪು. ನಮ್ಮ ಹಿಂದೂ ಸಮಾಜದೊಟ್ಟಿಗೆ ಮಾತ್ರ ಸಮಾಜದೊಟ್ಟಿಗೆ ನಮ್ಮ ಸಮಾಜದ ಒಂಜಿ ಒಂಜಿ ಉಪ್ಪೋಡು ಹಿಂದೂಲ. ಕುಡ್ಲದ ಉರುವ ಚಿಲಿಂಬಿದ ಅರಸು enterprises the mega lucky scheme season ಒಂಜೇತ 12ನೇ ತಿಂಗೊಲುದ ಅದೃಷ್ಟ ಚೀಟು ದೇಪುನ ಕಾರ್ಯಕ್ರಮ ಐತಾರ ನಡತಂಡು. ಜಯಶೀಲ ಉಡುಪುದಾರು ಬಂಪರ್ ಇನಾಮು ಗೆಂದಿದರು. ಅರಸು ಎಂಟರ್ಪ್ರೈಸಸ್ ಉರುವ ಚಿಲಿಂಬಿ ಕುಡ್ಲ ಮುಕುಲು ಪ್ರತಿಯೊಂದು ತಿಂಗಳು ಗಿರಾಕಿಲೆಗಾತ್ ಅದೃಷ್ಟ ಯೋಜನೆ ದೀವೊಂದು ತಿಂಗೊಲುದ 14ನೇ ತಾರೀಖುಗ್ ಅದೃಷ್ಟ ಚೀಟು ದೇಪುನ ಕಾರ್ಯಕ್ರಮ ನಡಪಾವೊಂದು ಬೈದೆರು. ಈ ಸರ್ತಿ ಐತಾರ ಉರ್ವ ಚಿಲಿಂಬೆದ ಅರಸು ಎಂಟರ್ಪ್ರೈಸಸ್ ಸಂಸ್ಥೆದ ಆಫೀಸ್ಡ್ 12ನೇ ತಿಂಗೊಲುದ ಅದೃಷ್ಟ ಚೀಟು ದೆತ್ತೆರು. ಬಂಪರ್ ಇನಾಮು ಹೋಂಡಾ ಡಿಯೋ 1557ನೇ ನಂಬರ್ಗೂ ಬೈತಂಡು. ಒಡಿಪುದ ಜಯಶೀಲ ಬಂಪರ್ ಇನಾಮು ದೆತ್ತೊಂಡೆರು. ಸರ್ಪ್ರೈಸ್ ಇನಾಮುನು ಇರ್ವೆರು ತೆತ್ತೊಂಡೆರು. 1942 ನಂಬರದ ರಾಧಿಕಾ ಸಂತೋಷ್ ರೇಕ್ ವಾಷಿಂಗ್ ಮಿಷಿನ್, 1581 ನಂಬರದ ದಿಶಾನಿ ಆಚಾರ್ಯ ಒಡಿಪುದರೆಗ್ ಟೈಲರಿಂಗ್ ಮಿಷನ್ದ ಅದೃಷ್ಟ ಪೈತಂಡು. ಹೇಮಾ ದೇವಾನಂದ ಮಲ್ಲ ಬಿನ್ನಿರಾದ ಬತ್ತದು ಅದೃಷ್ಟ ಚೀಟು ದೆಪ್ಪುನೆನು ನಡಪಾದು ಕೊರ್ದು ಎಡ್ಡೆಪ್ಪು ಬಯಕಿಯರು. ಅರಸು ಎಂಟರ್ಪ್ರೈಸಸ್ ಸಂಸ್ಥೆದ ಯಜಮಾನಿರ್ ಮನೋಜ್ ಅರಸು ಬೊಕ್ಕ ರಾಮಚಂದ್ರ ಸಾಲ್ಯಾನ್ ಕೊಟ್ಟಾರ ಸಂಸ್ಥೆದ ಗಿರಾಕಿಲು ಈ ಪೊರ್ತುಡಿತ್ತೇರು. ನಮ್ಮ ಸಮಾಜನು ಎಡ್ಡೆ ಸಂಸ್ಕೃತ ದಾಖಲಾದ ಮಲ್ಪರೆ ಕೃಷ್ಣ ವೇಷದಂಚಿನ ಕಾರ್ಯಕ್ರಮಲು ಅರ್ಥದಿಂಜಿದುಂಡು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರು. ಕಲ್ಕುರ ಪ್ರತಿಷ್ಠಾನದ ನಿಲಿಟ್ಟು ಕುಡ್ಲದ ಕದ್ರ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ ಅಂಗಣಡು ಜೋಕ್ಲಿನ ರಾಷ್ಟ್ರೀಯ ಉಚ್ಚಯ ಶ್ರೀಕೃಷ್ಣ ವೇಷ ಪಂತ ಉದೀಪನ ಮಲ್ತದ ಆರು ಪಾತೇರಿಯರು. ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಐತಾರ ಕಲ್ಕುರ ಪ್ರತಿಷ್ಠಾನದ ನಿಲಿಟ್ಟು ಜೋಕ್ಲಿನ ರಾಷ್ಟ್ರೀಯ ಉಚ್ಚಯ 43ನೇ ವರ್ಷದ ಶ್ರೀಕೃಷ್ಣ ವೇಷ ಪಂತ ಅಟ್ಟಣೆ ಮಲ್ತಿತ್ತೇರು. ದೇವಸ್ಥಾನದ ಅಂಗಣಡು ಕೃಷ್ಣವೇಷದ ಪೊಡಿ ಜೋಕ್ಲಿನ ಪೊರ್ಲು ಮೂಡ್ದು ಬತ್ತುಂಡು ಊರ ಪರ ಊರ ಬಾಲಕೃಷ್ಣರು ತೋಜಿದು ಬತ್ತೀರು. ಈ ಸರ್ತಿ 43 ವಿಭಾಗಲೆಡು ಒರಂಬ ವೇದಿಕೆಲೆಡು ಒಂಜೇ ಪುರ್ತುಡು ಪಂತ ನಡತಂಡು. ತೊಟ್ಟಿಲ್ದ ಕೃಷ್ಣೆ, ಕಂದ ಕೃಷ್ಣೆ, ಮುದ್ದು ಕೃಷ್ಣೆ, ತುಂಟ ಕೃಷ್ಣೆ, ಬಾಲಕೃಷ್ಣೆ, ಕಿಶೋರ ಕೃಷ್ಣೆ, ಶ್ರೀಕೃಷ್ಣೆ, ಗೀತಾ ಕೃಷ್ಣೆ, ಶಂಖನಾದ, ರಾಧಾಕೃಷ್ಣೆ, ರಾಧಾ ಮಾಧವಿ, ಯಶೋಧ ಕೃಷ್ಣೆ, ದೇವಕಿ ಕೃಷ್ಣೆ, ವಸುದೇವ ಕೃಷ್ಣೆ, ಯಕ್ಷಕೃಷ್ಣೆ ಇಂಜ ಬೇತೆ ಬೇತೆ ಎಗ್ಗಲೆಡು ಪಂತ ನಡತಂಡು. ಶ್ರೀಕೃಷ್ಣ ವರ್ಣವೈಭವ ಚಿತ್ರಕಲಾ ಪಂತ, ರಸಪ್ರಶ್ನೆ, ಪಂಡರಾಪುರ ವಿಠಲ್ ನಲಿಕೆ ಭಜನೆ ಪಂತ, ರಂಗೋಲಿ ಕೃಷ್ಣೆ ಪಂತಲ ಇತ್ತಂಡು. ಐತಾರ ಕಾಂಡೆ ಒಡಿಪು ಕಾರ್ಪೊರೇಷನ್ ಬ್ಯಾಂಕ್ದ ಬಿ.ಆರ್. ಭಟ್ ಬೇತೆ ಬೇತೆ ಪಂತೊಲಿಗೆ ಚಾಲನೆ ಕುರಿಯರು. ಮಧ್ಯಾಹ್ನ ಸಿರಿಕೃಷ್ಣ ವೇಷ ಪಂತ ಉದೀಪನ ಲೇಸಿರು. ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ್ ಕಲ್ಕೂರ ಮಾತಿರಲ್ನ ಎದ್ಕೊಂಡಿರು. ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಕಾರ್ಯಕ್ರಮ ಉದೀಪನ ಮಲ್ತದು ಆಶೀರ್ವಚನ ಕೊರಿಯರು. ನಮ್ಮ ಸಮಾಜ ಎಡ್ಡೆ ಸಂಸ್ಕೃತಿ ದಾಖಲಾದ ಮಲ್ಪನ ದಿಟ್ಟಿಡು ಇಂಚಿನ ಕಾರ್ಯಕ್ರಮಗಳು ಅರ್ಥದಿಂಜಿದ ನಾವು ಆದುಂಡು ಸ್ವಾಮೀಜಿ ಪಂಡಿರು. ಕಟೀಲ್ ಲಕ್ಷ್ಮೀನಾರಾಯಣ ಅಸರಣ್ಣ, ಶರವು ರಾಘವೇಂದ್ರ ಶಾಸ್ತ್ರಿ, ಶಾಸಕರು ವೇದವ್ಯಾಸ್ ಕಾಮತ್, ಯುಗಪುರುಷ ಕಿನ್ನಿಗೋಳಿದ ಭುವನಾಭಿರಾಮ ಉಡುಪ, ನಮ್ಮ ಕೂಡ್ಲು ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೆರ, ಜಿಕೆ ಭಟ್ ಸೇರಾಜೆ, ರತ್ನಾಕರ್ ಜೈನ್, ಸುಧಾಕರ್ ರಾವ್ ಪೇಜಾವರ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಈ ಪೊರ್ತುಡಿತ್ತೇರು. ಕದ್ರ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ತೊಟ್ಟಿಲ್ಡು ಪೊಡಿ ಬಾಲಕೃಷ್ಣನ್ ಜೆಪ್ಪುಡಾದು ತೊಟ್ಟಿಲ್ ಒಚ್ಚಿದು ಪಂತಗು ಚಾಲನೆ ಕೊರಿಯರು. ಅನುಗ್ರಹದ ಶ್ರೀರಕ್ಷೆ ಎಲ್ಲ ಮಕ್ಕಳ ಮೇಲೆ ನಿರಂತರ ಇರಲಿ. ನಮ್ಮ ಮಕ್ಕಳು ರಾಮನಾಗಬೇಕು, ರಾವಣನಾಗಬಾರದು. ನಮ್ಮ ಮಕ್ಕಳು ಕೃಷ್ಣನಾಗಬೇಕು, ಕಂಸನಾಗಬಾರದು ಅಂತ ಎಲ್ಲರೂ ಬಯಸುವವರು. ಯಾರಾದರೂ ಕೂಡ ಇಲ್ಲ ನಮ್ಮ ಮಕ್ಕಳು ಇಷ್ಟು ಕಂಸರಾಗಲಿ, ನಮ್ಮ ಮಕ್ಕಳು ರಾವಣನಾಗಲಿ ಯಾರೂ ಬಯಸೋದಿಲ್ಲ. ಹಾಗೆ ನಾವು ಬಯಸುವ ಆ ಗುಣ ಏನಿದೆ ಅಲ್ಲ, ಮಕ್ಕಳನ್ನು ತುಂಬೋದಕ್ಕೋಸ್ಕರ ಮಕ್ಕಳಿಗೆ ಎಳವೆಯಲ್ಲಿಯೇ ಆ ಕೃಷ್ಣನ ವೇಷ ಹಾಗೂ ರಾಮನ ವೇಷ ತೊಡಿಸಿ ನಾವು ಮಕ್ಕಳಿಗೆ ಕೃಷ್ಣನನ್ನು ರಾಮನನ್ನು ಒಳಗೆ ತುಂಬಿದೆವು ಅಂತಂದ್ರೆ ಅದು ಕೊನೆ ತನಕ ಉಳಿಯುವ ಭಾಗ್ಯ ಇದೆ. ಕರ್ನಾಟಕ ಮಲಯಾಳಿ ವಿಶ್ವಕರ್ಮ ಸಮಾಜಂತ ನಿಲೆಟು ಕುಡ್ಲದ ಕುದ್ರೋಳಿ ಭಗವತಿ ಕ್ಷೇತ್ರದ ಕೂಟಕ್ಕಳ ಆಡಿಟೋರಿಯಂ ಐತಾರ ಓಣಂ 2025 ಸಂಭ್ರಮಾಚರಣೆ ನಡೆತಂಡು. ಕುಡ್ಲದ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರದ ಕೂಟಕ್ಕಳಂ ಆಡಿಟೋರಿಯಂ ಐತಾರ ಮಲಯಾಳಿ ವಿಶ್ವಕರ್ಮ ಸಮಾಜಂದ ನಿಲೆಟು ಓಣಂ 2025 ಸಂಭ್ರಮಾಚರಣೆ ಅಟ್ಟಣೆ ಮಲ್ತಿದ್ದೇವೆ. ಲೇಸ್ ಉದಿಪನೊಡು ದುಂಬು ಬಿನ್ನೆರಿನ ಮೆರವಣಿಗೆಡೆ ಎದುಕೊಂಡಿರು. ಸಮಾಜದ ಪೊಂಜನಕ್ಲು ತಿರುವಾದಿರ ನಲಿಕೆ ಪ್ರದರ್ಶನ ಮಲ್ತೇರು. ಮಲಯಾಳಿ ವಿಶ್ವಕರ್ಮ ಸಮಾಜಂ ಕಾರ್ಯಂತಿರು ರಮೇಶ್ ಕಾಪಿಕಾಡು ಮಾತ್ರೆನ ಎದುಕೊಂಡಿರು. ಗುರ್ಕಾರ್ಯರು ಸಂದೇಶ್ ಗುರ್ಕಾರ್ಮೇಡು ಬಿನ್ನೀರು ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ಮಲ್ಲ ಬಿನ್ನೀರು ಅಸ್ತ್ರ ಗ್ರೂಪ್ ಯಜಮಾನಿರು ಲಂಚುಲಾಲರಿಗೆ ಸಮ್ಮನದ ಮರ್ಯಾದೆ ಮಲ್ತೇರು. ಲಂಚುಲಾಲ್ ಕಾರ್ಯಕ್ರಮ ಉದ್ದೇಶಿಸಿದ ಪಾತಿರ್ದು ಮಲಯಾಳಿ ವಿಶ್ವಕರ್ಮ ಸಮಾಜಂ ಸಂಘಗೂ ಎಡ್ಡೆಪು ಬಯಕಿರು. ಕುಡ್ಲದ ಕೆಎನ್ಎಸ್ ಗುರ್ಕಾರ್ಯರು ಮುರಳಿ ಎಚ್, ಕೈರಳಿ ಕಲಾವೀದಿ ಗುರ್ಕಾರ್ಯರು ನಿಕೋಲೋಬೋಸ್, ಮಲಯಾಳಿ ಸಮಾಜಂ ಗುರ್ಕಾರ್ಯರು ಸಿಕೆ ರಿಂಜು, ಎಸ್ಎಸ್ಎಸ್ವಿ ಗುರ್ಕಾರ್ಯರು ದಿನೇಶ್ ಎಂ ಬಿನ್ನೆರಾದಿತ್ತೇರು. ಗಣಪತಿಗೆ ಆ ಒಂದು ಆಧಾರವನ್ನು ಕೊಡ್ತಾ ಇದ್ದೇವೆ. ಇಂದು ವಿಶ್ವಕರ್ಮ ಸಮಾಜ ಯಾವುದರಲ್ಲಿ ಇಲ್ಲ ಅಂತ ಹೇಳಿದರೆ ಉತ್ತರ ಸಿಗುವುದಿಲ್ಲ, ಅಷ್ಟು ವ್ಯಾಪಕವಾಗಿ. ವಿಶ್ವಕರ್ಮಂ ಇದಂ ಜಗತ್ ಸಂಸ್ಕೃತದಲ್ಲಿ ಹೇಳಿದ್ದಾರೆ. ವಿಶ್ವಕರ್ಮ ವಿಶ್ವವೇ ವಿಶ್ವಕರ್ಮಮಯ, ಯಾವುದರಲ್ಲಿ ಇಲ್ಲ, ಯಾವ ಕಸುಬಲ್ಲಿ ಇಲ್ಲ. എനിക്ക് ഉണ്ടായിരുന്ന ഒരു കാലം ഒരു തരി എന്താ പറയുക ഒരു ഗ്രാം ഗോൾഡ് പോലും എടുക്കാൻ പറ്റാത്ത കയ്യില്ലാത്ത ഒരു സമയം ഉണ്ടായിരുന്നു. ഇത് ഞാൻ എപ്പോഴും പറയും, എൻ്റെ ഒരു ഇന്റർവ്യൂ ആവട്ടെ എൻ്റെ ബ്രോഡ്കാസ്റ്റ് കണ്ടുണ്ടെങ്കിൽ അത് 100% മനസ്സിലാവും. കാരണം കഷ്ടപ്പെട്ടാൽ ജീവിതത്തെ മാറ്റാൻ പറ്റും എന്നുള്ളതിന് വ്യക്തമായിട്ട് ഉദാഹരണം ആരാണെന്ന് ചോദിച്ചാൽ ഞാൻ എപ്പോഴും പറയും അത് രഘുലാൽ തന്നെയാണ്. ಆದರ್ಶ ಸಹಕಾರಿ ಸಂಘ ಪುದರ್ಗ ಮಾತ್ರ ಆದರ್ಶ ಅತ್ ಸಮಾಜಕ್ಕೂ ಆದರ್ಶ ಆದುಣುಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಗುರ್ಕಾರರ್ ಶಶಿಕುಮಾರ್ ರೈ ಬಾಲ್ಯೂಟು ಪಂತರ್. ಪುತ್ತೂರ್ದ ಆದರ್ಶ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ವಿದ್ಯಾನಿಧಿ ಸಾಯ ಪಣವು ಪಟ್ಟುನ ಕಾರ್ಯಕ್ರಮಟು ಆರು ಗುರ್ಕಾರ್ಮೆ ವಹಿಸುತ್ತಿದ್ದರು. ಪುತ್ತೂರದ ಆದರ್ಶ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ನಿಲೆಟು ಪುತ್ತೂರು ಸುಳ್ಯ ಬಂಟ್ವಾಳ ಬೆಳ್ತಂಗಡಿ ಬೊಕ್ಕ ಕಡಬ ತಾಲೂಕುದ ಸಂಘದ ಶಾಖೆಲಿನ ಸುತ್ತುಡು ಬರವು ಕಲ್ಪನ 250 ಬಿರ್ಸಿರು ಜೋಕ್ಲಿಗ್ ವಿದ್ಯಾನಿಧಿ ಸಾಯ ಪಣವು ಪಟ್ಟುನ ಕಾರ್ಯಕ್ರಮ ಶನಿವಾರ ಪುತ್ತೂರುಡು ನಡತ್ತಂಡು. ಆದರ್ಶ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರುಕಾರ್ಯರು ಕೆ ಸೀತಾರಾಮ ರೈ ಸವಣೂರು ಸುರುತ ಪಾತೆರ ಪಂಡದು ಮಾತೆರನ್ನ ಎದ್ದುಕೊಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಗುರುಕಾರ್ಯರು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಗುರುಕಾರ್ಮಿಡು, ಕುಡ್ಲದ ರಾಮಕೃಷ್ಣ ಕ್ರೆಡಿಟ್ ಕೋ ಆಪರೇಟಿವ್ ಸೊಸೈಟಿ ಗುರುಕಾರ್ಯರು ಕೆ ಜಯರಾಜ್ ಬಿರೈ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೇರು. ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ಆದರ್ಶ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಪದಾಧಿಕಾರಿಗಳು ಇತ್ತಿದ್ದು ಜೋಕ್ಲೆಗ್ ವಿದ್ಯಾನಿಧಿ ಸಹಾಯ ಪಣವು ಪಟ್ಟಿಯರು. ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಗುರುಕಾರ್ಮಿದ ಪಾತ್ರೆ ಪಂಡದು ಆದರ್ಶ ಸಹಕಾರಿ ಸಂಘ ಪುದರ್ಗ ಮಾತ್ರ ಆದರ್ಶ ಅತ್ತು ಸಾಯಪಣವು ಕುರಿತು ಜೋಕ್ಲಿನ ಬರವುಗು ಉಮೇದು ಕೊರುಪುನೆಟ್ಲ ಸಮಾಜಗೂ ಆದರ್ಶ ಆದುಂಡು ಪಂಡಿರು. ಸಂಘದ ಒತ್ತು ಗುರುಕಾರ್ಯರು ಎನ್ ಸುಂದರ್ ರೈ ಸವಣೂರು ಬೊಕ್ಕ ನಿರ್ದೇಶಕರು ಕಾರ್ಯತುವನ್ನ ಅಧಿಕಾರಿ ಕಾರ್ಯಕ್ರಮ ಇತ್ತೇರು. ಬಹುಶಃ ಇವತ್ತು 4 ಗೋಡೆಯ ಮಧ್ಯೆ ಸುಮಾರು 250 ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳನ್ನ ನಾವು ಕಾಣ್ತಾ ಇದ್ದೇವೆ. ಬಹುಶಃ ನಮ್ಮದು ಒಂದು ಸುಯೋಗ ಈ ವೇದಿಕೆಯಲ್ಲಿ ಅತ್ಯಂತ ಹೆಚ್ಚುವರಿಯಾಗಿ ಮಾರ್ಕ್ಗಳನ್ನು ಪಡೆದಂತಹ ಪ್ರತಿಭಾನ್ವಿತ ಹಳ್ಳಿ ಪ್ರದೇಶದ ವಿದ್ಯಾರ್ಥಿಗಳಿಗೆ ಸಹಾಯಧನವನ್ನು ಕೊಡತಕ್ಕಂತಹ ಕೆಲಸ ಕಾರ್ಯದಲ್ಲಿ ನಾವು ಭಾಗವಹಿಸಿದ್ದೇವೆ ಎಂದರೆ ಅದು ಸಂತೋಷದ ವಿಚಾರ ಎನ್ನುವಂಥದ್ದನ್ನು ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ. ಅಧ್ಯಕ್ಷರಾದ ಸೀತಾರಾಮ ರೈಯವರು, ಅವರ ಆಡಳಿತ ಮಂಡಳಿ, ಸಿಬ್ಬಂದಿ ವರ್ಗ, ಸದಸ್ಯರು, ಠೇವಣಿದಾರರು, ಗ್ರಾಹಕರು ಎಲ್ಲರೂ ಒಟ್ಟುಗೂಡಿ ಒಂದು ವರ್ಷದಲ್ಲಿ ಮಾಡಿದ ವ್ಯವಹಾರದಲ್ಲಿ ಈ ಸಾರಿಗೆ ಸುಮಾರು 3 ಕೋಟಿ ಲಾಭವನ್ನು ಗಳಿಸಿ ಲಾಭದಲ್ಲಿ ಒಂದು ಅಂಶವನ್ನು ತಂದಿದ್ದಾರೆ. 11 ಕೋಟಿ ಶೇರ್ಗಳಿಗೆ ಕಾಣ್ತಾ ಇದೆ. ಮತ್ತೊಂದು ಬಹಳ ಅಚ್ಚುಕಟ್ಟಾಗಿ ನಡೆಸ್ತಾರೆ. ನನಗೆ ಭಾರಿ ಸಂತೋಷ ಏನಂದ್ರೆ ಪಾರದರ್ಶಕತೆ. ಅವರ ಪ್ರತಿ ಬೋರ್ಡಿನಲ್ಲಿ ನಾವು ಇಲ್ಲಿ ಚಿಕ್ಕಪ್ಪ ನಾಯಕರಿದ್ದಾರೆ, ಆಡುವ ಇದ್ದಾರೆ, ಇವರೆಲ್ಲ ಪಾರದರ್ಶಕತೆಯಲ್ಲಿ ಆ ಸಂಸ್ಥೆಯನ್ನು ನಡೆಸತಕ್ಕಂಥ ಒಂದು ವ್ಯವಸ್ಥೆ ನನಗಂತೂ ಬಹಳ ಅಚ್ಚುಮೆಚ್ಚಾಗಿದೆ. ಒಡಿಪುಡು ಐತಾರ ರಾತ್ರಿ ಶ್ರೀಕೃಷ್ಣಾಷ್ಟಮಿದ ಆಚರಣೆಡು ಪ್ರಧಾನ ವಿಧಿ ದೇವರಿಗೆ ಅರ್ಘ್ಯ ಬುಡುಪುನ ನಡಪಾದ ಸೋಮವಾರ ವಿಟ್ಲಪಿಂಡಿ ಉಚ್ಚೆಯ ಕರೆತೊಂದುಲ್ಲೇರು. ಒಡಿಪು ರಜತಗಿರಿ ಸೋಮವಾರ ವಿಟ್ಲಪಿಂಡಿ ಉಚ್ಚೆದ ಗೌಜಿಡುಂಡು. ಊರ ಪರವೂರ ಭಕ್ತರು ಪಾಕಜನ ಒಡಿಪುಗು ಬತ್ತು ಸೇರಿದರು. ಐತರ ಶ್ರೀಕೃಷ್ಣಾಷ್ಟಮಿದ ಆಚರಣೆಡು ಭಕ್ತರು ಇಡೀ ದಿನ ಅಷ್ಟಮಿ ವೃತ ಪತ್ತದು ನಡುರಾತ್ರಿಡು ಶ್ರೀಕೃಷ್ಣ ದೇವರಿಗೆ ಅರ್ಘ್ಯ ಬುಡಿಯರು. ಶ್ರೀಕೃಷ್ಣ ಮಠದ ಈ ವಿಶೇಷ ಆರಾಧನೆಡು ಪರ್ಯಾಯ ಪುತ್ತಿಗೆ ಮಠಾಧೀಶರು ಶ್ರೀ ಸುಗುಣೇಂದ್ರ ತೀರ್ಥ ಸ್ವಾಮೀಜಿ ಚಾಮರ ಸೇವೆ ಮಲ್ತದು. ಕಿರಿಯ ಸ್ವಾಮೀಜಿ ಶ್ರೀ ಸುಶ್ರೀಂದ್ರ ತೀರ್ಥೇರು ರಾತ್ರಿ ಪೂಜೆ ಮಲ್ತೇರು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ವಿಶೇಷ ಪೂಜೆನು ಇರುವೆರು ಸ್ವಾಮೀಜಿರು ಕರಿತದು. ರಾತ್ರಿ 12:11 ರೋಹಿಣಿ ನಕ್ಷತ್ರದ ಎಡ್ಡೆ ಮೂರ್ತುಡು ಶ್ರೀಕೃಷ್ಣ ದೇವರಿಗೆ ಅರ್ಘ್ಯ ಬುಡಿಯರು. ತುಳಸಿ ಕಟ್ಟೆಡು ತಿಂಗುಲು ದೇವರಿಗೆ ಇರುವೆರು ಸ್ವಾಮೀಜಿಲು ಅರ್ಘ್ಯ ಬುಡಿಯರು. ಐದು ಬೊಕ್ಕ ಪುತ್ತಿಗೆ ಮಠದ ನಾಗರಾಜಾಚಾರ್ಯ, ಪ್ರಸನ್ನಾಚಾರ್ಯ, ರತೀಶ್ ತಂತ್ರಿ, ವಿಷ್ಣುಮೂರ್ತಿ ಉಪಾಧ್ಯ ಸೇರಿನಂಚ ಭಕ್ತರು ಮಾತಿರ್ಲ ಶ್ರೀಕೃಷ್ಣ ದೇವರಿಗೆ ಅರ್ಘ್ಯ ಬುಡಿಯರು. ಅರ್ಘ್ಯ ಬುಡುಪುನವು ಅಷ್ಟಮಿದ ಮುಖ್ಯ ಧಾರ್ಮಿಕ ವಿಧಿಯಾದುಂಡು. Thank you. ಇನಿತ ತುಳು ವಾರ್ತೆಲು ಸೊಲ್ಮೆಲು.